ಹಾಯ್ ಹೆಲೋ ನಮಸ್ಕಾರ ಮಾತಿರಗ್ಲ ಮಾತನ್ನ ಯೂಟ್ಯೂಬ್ದ ಫ್ಯಾಮಿಲಿದ ಕಲೆ ಸೊಲ್ಮೇಲೆನ್ ಪನಂದು ಇನ್ನಿತ ಮಿನಿ ಬ್ಲಾಗ್ ಒಂದು ಪಟ್ಟ ಸ್ಟಾರ್ಟ್ ಮಲ್ಪುಗ ಕಾಂಡೆಲ್ಲ ಹಾಕದು ಅಂತ ಕ್ಲೀನಿಂಗ್ ಪೂರ ಮಲ್ತದೀನಿ ಸಂಡೇ ಅವ ಆಯ್ ಬೊಕ್ಕ ಬ್ಲಾಸ್ಟರ್ ನಮ್ಮಗೊಂಜಿ ಮೊಬೈಲ್ಗೆ ತನ್ನರಗಿತ್ತೇನೆ ಆನ್ಲೈನ್ದ ಮೊರಾಣಿ ಹಿಡ್ದಿಂಚಿ ಪನೊಂದಿಲ್ಲತ್ತ ಅವು ಕಡೆಕ್ಲ ಬತ್ತಿನೇ ಇಜ್ಜಿ ರೀಫಂಡ್ ಮಲ್ಪ ಒಂದು ಆಗ್ಲ ಮೊಬೈಲ್ಗೆ ತೊಂಡ್ರಿಗೆ ಪೋಯರ್ ಅಂಚನೆ ಇಲ್ಲಾಗ ಸಂಡೆ ಆಯ್ನ ಹಿಡ್ದಸ್ರದ್ದು ನಾಟಿಕೋರಿ ಸೆರೆನಾ ಫಾರ್ಮ್ಸ್ದಕಲ್ನ ಕನ್ಪಾದಿತ್ತ ಅವೇನು ನೀಟ್ ಅದು ಕ್ಲೀನ್ ಮಲ್ತದ ಇಟ್ಟು ಒಂಜಿ ಪ್ಯಾಕನ್ನು ಇನ್ನೇನು ಗ್ರೇವಿ ಮಲ್ತಂದಿಲ್ಲ ಮಧ್ಯಾಹ್ನದ ಲಂಚಿಗೆ ಸೊ ನೀರು ದೋಸೆಗೆ ಅರಿ ಪಾಡ್ದಿದ್ದೇರು ಕುಕುಂಬರ್ ಇತ್ತಂಡು ಸೊ ಅವೇನು ಪಾಡ್ದು ಕಡೆದು ಒಂಜಿ ಹೆಲ್ದಿ ಆಯ್ನ ಅಂಚಿತ್ನ ನೀರು ದೋಸೆದ ರೆಸಿಪಿ ಅಂಚನೆ ಹೆಂಗೆ ರೈಸ್ ಬೊಡ್ಚಿಂದ ನಾನು ರಾಗಿದ ಒಂಜಿ ದೋಸೆಗೆ ರೆಡಿ ಮಲ್ತದ ಅಂಚನೆ ಒಂಜಿ ಸೈಡ್ ನಿಕಲ್ತು ಒಲಿ ಚಿಕನ್ ಗ್ರೇವಿ ರೆಡಿ ಆವೊಂದುಂಡು ನೀರು ದೋಸೆಗ್ಲ ದೀದ್ ಹಂಚಿದಿದ್ದು ನೀರು ದೋಸೆ ಎಲ್ಲ ಪಾಡ್ರಿಗೆ ಅಂಚನೆ ಕಡಲೆಬೇಳೆದೆಲ್ಲ ಒಂಚೂರು ಪಾಯಸದ ಲೆಕ್ಕ ಮಲ್ತಿತ್ತ ನೀರು ದೋಸೆ ಎಲ್ಲ ಅಕ್ಕುಜ್ಜು ಬಂದ್ಬಿನ ಒಂಜಿ ಟೆನ್ಷನ್ ಇತ್ತು ಆಂಡ ನೀರು ದೋಸೆ ಭಾರಿ ಈಸಿಡ್ ಲಕ್ಕಂಡು ಸೊ ಮಕ್ಕಳು ಪೂರ ಪೋದು ಬರ್ನ ಮುಟ್ಟ ಯಾನು ಈ ಬೇಲೆನ್ ಮಲ್ತೊಂದಿತ್ತೆ ಐಡ್ಬೇಕ ಅಕ್ಕಲ್ ಶಾಪ್ ಹೋದು ಮೊಬೈಲ್ ತೊಂಡಿರು ಓಪೋ ಮೊಬೈಲ್ ಸೊ ಪೂರ್ವಿಕಾ ಮೊಬೈಲ್ ಮ್ಯಾಂಗ್ಳೂರುಡು ಪೋದು ಮೊಬೈಲ್ ತೊಂಡರು ಸೊ ಒಂದೇನು ತೂಲಿ ನಿಖಿಲ್ ಸ್ವಲ್ಪ ಯುಗಾದಿದೆಲ್ಲ ಸೆಲೆಬ್ರೇಷನ್ ಆವಂದಿತ್ತು ಅಂಚ ಅದೊಂಚೂರು ಆಫರ್ಸ್ ಪೂರ ನಡತೊಂದಿತ್ತು ನನಗೆ ಸೊ ನಮ್ಮ ಮಾಮಿಗೆ ಮೊಬೈಲ್ ಬೋರ್ಡ್ ಅವನ್ ಪೂರ ಚೆಕ್ ಮಲ್ತದ್ದು ಲಾಸ್ಟಿಗೆ ಒಂಚು ಮೊಬೈಲ್ ಫುಡ್ಡಿಗೂ ಕೋರಿಗಸಿ ನೀರು ದೋಸೆ ಆನಿಯನ್ ಬೊಕ್ಕ ತೆಕ್ಕರೇನು ಕಟ್ ಮಲ್ತು ತಿಂಡ ಒಂದು ವಾಲ್ಕ್ಯಾನಿಕ್ ಮಡ್ ಸಾಯಿಲ್ ಬಂದು ಒಂದು ಲಂಚನೆ ಒಂಚೂರು ಬೇತೆ ಕಲ್ಲರ್ದ ಒಂದು ಸ್ಟೋನ್ ಸೊ ಅಂತ ಮಾತು ಮೂಜಿ ಮಿಕ್ಸ್ಚರ್ ಮಲ್ತು ಪಾಡು ತುಲ ಅವಲ್ತುಲ ಇದೇ ದಿನ ಗೋಲ್ಡನ್ ಆಲ್ಗೆ ಹೀಟರ್ ಬಂದು ಈ ಎಕ್ಸಾಕ್ಟ್ ಅಬ್ಸರ್ವ್ ಮಲ್ಪುಲ ವಾಲ್ ದ ಎಡ್ಜ್ ಮಾತ್ರ ಕ್ಲೀನ್ ಆದ ತೋಜ್ ಮಂಜಿ ಇಲ್ಲೆಲ್ಲ ಲೈನ್ ಪೋತಿಲ್ಲ ಮಂಜಿ ಬೋಲ್ದದ ಅವು ಆಕ್ಚುಲಿ ಕುಲೊಂದು ತಿಂತೀವಿ ನಾವು ಮಾತು ಆಯ್ತು ಅಲ್ಪ ಇದು ಒಲೆಬೋದು ಜೇನು ಐಕೆ ಆಕ್ಚುಲಿ ಎಡ್ಡೆ ಅಂತಲ್ಲ ಮಸ್ತ್ ಮೀನು ಐತಲಬಹುದು ಲೈಕ್ ಒಂದು ಎಡ್ಡೆ ಫೀಲ್ ಆಗೋಣ ಈಗ ಒಂದು ಇಲ್ಲದಲಕ ಐಕ್ಲ ಅಲ್ಪಲೆ ಅಂತೂ ಐತಲಬಹುದು ಕುಲ್ಲುನು ಸೊ ನೆಕ್ ಲಂಚಿನ ಮಾಡ್ಬಿಟ್ಟ ಸೊ ಈವ್ನಿಂಗ್ ಕಿವಿ ಫ್ರೂಟು ವಾಲ್ನಟ್ ಬೊಕ್ಕ ಬೇರೀಸ್ ತಿಂದ ಅಂಚನೆ ನೈಟ್ದ ಫುಡ್ಡಿಗೂ ಕೋರಿದ ಗ್ರೇವಿ ಒರಿದಿತ್ತಂಡ ಐಕ್ ಎಗ್ ಬಾಯ್ಲ್ಡ್ ಮಲ್ತದ್ದು ಒಣಸಾದ ಇನ್ನಿತ ವೀಡಿಯೋ ನಾನು ಇಡೆಗೆ ಎಂಡ್ ಮಲ್ತಂದಿಲ್ಲ ವೀಡಿಯೋನ ಸ್ಕಿಪ್ ಮಲ್ಪಂದ ಕಡೆ ಮುಟ್ಟತ್ತು ಇನ್ನೀಗ ಮಾತೆರೆಗ್ಲ ಥ್ಯಾಂಕ್ ಯು ಸೋ ಮಚ್ ಎಲ್ಲ ತಿಕ್ಕದು.